ಇದು ವ್ಲಾಗ್ ಅಷ್ಟಮಿದ ಪ್ರಿಪರೇಷನ್ ವ್ಲಾಗ್ ಕುಡುತ್ತೂರ್ಲಿ ಬಂದಾಗ ಅಷ್ಟಮಿ ಮೊಸರು ಗುಡಿಗೆ ಪೂರ ಕರಿದು ನಾಯಿ ಬೊಕ್ಕ ಮೀದೆ ಬೇಲೆ ಪೂರ ಒಂದು ಬೊಲಂಟೆ ಅರೆ ಬೊಲಂಟೆ ಮಸ್ತ್ ಪಂಡ ಅರೆ ಬೊಲಂಟೆ ಜಾಸ್ತಿ ಬೋಡತ್ತೆ ಅಂಚಾದ ಮೂಲುಂಡು ಮಸ್ತ್ ಇದು ಮೊಳಕೆ. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಸೊ ಮಾತೆರೆಗ್ಲ ಕೃಷ್ಣ ಜನ್ಮಾಷ್ಟಮಿಯ ಎಡ್ಡೆಪ್ಪಲು ಬಟ್ ಒಂದು ಬನ್ನಾಗೇನು ವ್ಲಾಗ್ ಬಂದಾಗ ಅಷ್ಟಮಿ ಮೊಸರು ಗುಡಿಗೆ ಪೂರ ಕರಿದುಪ್ಪುಂಡು. ಸೊ ಇನ್ನಿ ಕೃಷ್ಣ ಜನ್ಮಾಷ್ಟಮಿ ನಾನು ವ್ಲಾಗ್ ಮಾಡ್ಬಿಡೋದಿಲ್ಲ. ಕೃಷ್ಣ ಜನ್ಮಾಷ್ಟಮಿ ನನಗ್ಲೀಗ ಐಡ್ದುಂಬುದಾದ ಪೂರ ಪ್ರಿಪರೇಷನ್ ಮಾಡ್ತದೆ ಅಂದು ಒಂಜಿ ಕ್ಲಿಪ್ಪುದಾಗ ಪಾಡುವೆ ಐಡ್ದುಂಬು ಸುರುಕ್ಯಾನ ಬೊಕ್ಕ ನೆಕ್ಸ್ಟ್ ದಾದ ಪೂರ ಆಪುಣ ಅವೆಲ್ಲ ಪಾಡುವೆ ಫಸ್ಟ್ ಅವೆನ್ ತೂಳೆ ಬೊಕ್ಕ ನೆಕ್ಸ್ಟ್ ಬ್ಲಾಗ್ ಏನು ಪನ್ಬೇಡ. ಸೊ ಗೈಸ್ ಅಷ್ಟಮಿ ಬುಧವಾರ ಇಟ್ಟಿನಿ. ಸೊ ಯಾನ ಸೋಮವಾರನೇ ಯಾನು ಕುಡುಲ ಕಡ್ಲೆಲ್ಲ ಯಾನು ಬೊದುಲಾರ ಪಾಡ್ಯೆ ಪಂಡ ಅವು ಒಂಜಿ ಮೊಳಕೆ ಬರ್ತದೆ. ಅವು ಒಂಜಿ ಟೇಸ್ಟ್ ಉಪ್ಪುಂಡು ಮೊಳಕೆ ಬತ್ತಿನ ಒಂಜಿ ಕಡ್ಲೆಲ್ಲ ಕುಡುನ್ಲ ತಿಂದರೆ ಅಂಚದ್ದು ಯಾನು ಸೋಮವಾರನೇ ಪಾಡ್ಯೆ. ಒಂದು ಮಂಗಳವಾರದ ವೀಡಿಯೋ ಪಂಡ ಮೊಳಕೆ ಬತ್ತಿದ ಆಯ್ಬೊಕ್ಕ ಎಂಚೆ ಇತ್ತುಂಡು ಒಂದು ಏನು ತೋಚ್ಪ ಒಂದಿಲ್ಲ ದುಮ್ಮು ಪೂರ ಇಂಚೆನೆಗೆ ಪಂಡ ಕಟ್ಟದು ಕುಂಟುಡು ಕಟ್ಟದು ನೇಲ್ಪ ಒಂದಿತ್ತೀನಿ ಅಪ್ಪಾಗ ಮೊಳಕೆ ಎಡ್ಡೆ ಒಂದು ಉಪ್ಪುಂಡು ಅಂಚದು ನಾವೇನದು ವ್ಲಾಗ್ ಮಲ್ತದೆ ನಾನು ಸಾರಿ ನಾನು ವ್ಲಾಗನ್ನು ಲೇಟ್ ಪಾಡೊಂದುಲ್ಲೆ ಚೌತಿದಾನೆ ನಾನು ವ್ಲಾಗನ್ನು ಪಾಡ್ತೇನೆ ಪಂಡ ನಾನು ಐದು ದುಂಬುದ ವ್ಲಾಗನ್ನು ಪೂರ ಪಾಡೋಡತ್ತ ಅಂದು ನಾನು ಇತ್ತ ಪಾಡೊಂದುಲ್ಲೆ. ಸೊ ವಿಡಿಯೋ ತುಯ್ಯರತ್ತ ಇತ್ತಿದಾದ ಪಂಡ ಮೀದು ಪೂರ ಅಂಡ್ತಾರೇಕ್ ನಾನು ಇನ್ನು ಒಂಜಿ ಪರಪದ ದಿನ ಬೊಕ್ಕ ಮೀದೆ ಬೇಲೆ ಪೂರ ಮಲ್ಪೊಡತ್ತ ಅಂಚಾದೇನು ಮೀಯೆ ಇತ್ತ ನಾನು ಮೊಳಕೆ ಬರ್ಪಾದಿತ್ತು ನಾವು ಏತುಂದ ಆತನದು ಮೀ ಏತುಂದ ಆತನದು ತೊಚ್ಪಾದೆ ಇಂಕ್ಲಿನಿ ಆತು ಗಮ್ಮತ್ ಪಂಡ ಅಡ್ಡೆ ಪೂರ ಇನ್ನಿ ಮಲ್ಪುಜಿ ಎಲ್ಲೆಗ್ ಪಂಡ ಮೊಸರು ಕುಡಿಕೆದ ಅನ್ನಿ ಮಲ್ಪುನಿ ಅಪ್ಪಾಗ ಪಂಡ ಒಂಜಿ ಅದ ಪಂಡ ಇಲ್ಲ ಉಪ್ಪೇರಿ ನೀ ಮತ್ತೆಲ್ಲ ಬೇರೆ ಬೋದು ಇಪ್ಪೇರಿ ಎಲ್ಲ ಅಂಡ ರಜೆ ಉಪ್ಪು ನಂಜಾದು ಬೊಕ್ಕ ನಿಜ ಕೆಲವೇರೇನಿಲ್ಲ ಮಲ್ಪೇರು ನಿಜನ ಕೆಲವೇರು ಮೊಸರು ಕುಡಿಕೆದ ಟೈಮ್ ಉಂಡು ಆ ದಿನ ತಾನಿ ಮಲ್ಪೇರು. ಸೊ ಯಾನು ಉರ್ದುಲ ಅರೆಬಲ್ ಅಂತೆಲ್ಲ ನೀರಿಗೆ ಬದಲ್ಪ ದಿಯೆ ಪಂಡ ದೇಕದ ಪೂರ ದಿಯೆ ಇತ್ತೆ ನೆಕ್ಸ್ಟ್ ನಾನು ಪೂರಿ ಉಂಡತೆ ಆಯ್ತಾ ಬಾರ್ ತೆಪ್ಪುಡು ಪಂಡ ದೇವರಿ ಪ್ರಸಾದ ಮಲ್ತು ದಿಯೋಡ ಅಂಚಾದು. ಸೊ ಫಸ್ಟ್ ಅನ್ನಿಗೆ ತೊಚ್ಬಾವೆದ ಅದು ಪೂರ ಪ್ರಿಪರೇಷನ್ ಚೂರು ಮಟ್ಟದ ಆತನು ಬಂದು. ಸೊ ಗೈಸ್ ಇತ್ತು ಮೂಲು ಒಂದು ಬೊಲಂಟೆ ಅರೆ ಬೊಲಂಟೆ ಮಸ್ತ್ ಪಂಡ ಅರೆ ಬೊಲಂಟೆ ಜಾಸ್ತಿ ಬೋಡತ್ತೆ ಅಂಚಾದು ಮೂಲುಂಡು ಒಂದು ಉರ್ದು ಮೂಲು ಪಿಜಿನುಂಡು ದಾದಿಕ್ಕೆ ಬೈದನು ಗೊತ್ತಜ್ಜಿ ಐಕ್ಯಾನ ಚಿನ್ನೆಣ್ಣೆ ಪಾಡ್ಯೆ ಚೂರು ಪೋಂಡು ಕೂಡ ಚೂರು ಬೈತುಡು ತೋಡ್ದು ಅದು ಅಲ್ಪ ನಿಲ್ದು ಮೊಳಕೆ ಎದ್ದು ಬರ್ತದೆ ತುಳಿ ಒಂದು ಗೋಡೆ ಬತ್ತಿತ್ತಂಡು ಒಂದು ಹೋಯ್ತಾ ಕುಡುತ್ತ ಇನ್ನು ಮೂರು ಸೈಡ್ ಮಸ್ತ್ ಒಯ್ದು ಮೊಳಕೆ ಒಂದು ಇಂದು ಕೋಡೆಂಡ ಆಯಿತು ಜೋಡು ಕಡಲೆದ ತುಳಿ ಎಲ್ಲ ಹಿಡ್ದು ಆಮೇಲೆ ಬರೋಣ ದುಮ್ಮೊಬ್ಬರು ಇಂಚೆನಾಗಿ ನನ್ನ ಹಸ್ಬೆಂಡ್ ಅಂತೀರಿ ಇಂಚಿನ ದೀವ ಅಂತೀರಿ ಮೊಳಕೆ ಬರ್ತಾರೆ ಬಂದು ತುಯ್ಯರತ್ತೆ. ಫಸ್ಟ್ ಕಜ್ಜಿಪ್ಪುಗೆ ದಾದ ಪೂರ ಸಾಮಾನು ಪಂಡ ಐಕ್ ಪಾಡ್ನ ಅರೆಪ್ ಮಲ್ಪರೆ ಪಾಡ್ನ ದಾದ ಸಾಮಾನು ಪೂರ ಬೋಡು ಅಯ್ಯನ ಪೂರ ಕಣಪೆ ಫಸ್ಟ್ ಐಡ್ದ ಬೊಕ್ಕ ಪೊರಿತ ಬಾರ್ದಿಪ್ಪುಗ ಬಾರ್ದತ್ತದು ಬೊಕ್ಕ ದಾದ ಅಲ್ಪುನಿ ಬೊಕ್ಕ ದಾದ ಬೇಲುಂಡು ತೋಡು ದಾದ ಇಜ್ಜಿನ ಬೊಕ್ಕ ಏನು ಬೈಯಡ್ ಫ್ರಾಕ್ ಕಂಟಿನ್ಯೂ ಮಲ್ಪೆ ಬೊಕ್ಕ ಎಲ್ಲದ ಫ್ರಾಗ್ಲ ಒಟ್ಟಿಗೆ ಬಾರು ಪಂಡ್ರೆ ಆಪುಜಿ ಅದಕ್ಕ ಎಂಚಾಪುತ್ತ ವೀಡಿಯೋ ಅಷ್ಟಮಿಗೆ ದಾದ ಪೂರ ಪ್ರಿಪರೇಷನ್ ಒಂದು ತೋಚ್ಪಾವೆ ಈ ಥರ ಎಲ್ಲ ಕೂತ್ಕೊಂಡು ಒಂಚೂರು ರೆಸ್ಟ್ ಮಲ್ಪೋಡು ಫಸ್ಟ್ ಏನು ತೋಚ್ಪಾದ ಬೊಕ್ಕ ರೆಸ್ಟ್ ಮಲ್ಪೆ ಬೊಕ್ಕ ಪೋರಿತ್ತ ಬಾರ್ನ ಪೂರ ಫಸ್ಟ್ ತೋಚ್ಪೆ.
ಸೊ ಕಜ್ಜಿಪುದ ಅರೆಪ್ಪುಗು ದಾದ ಬೋಡು ಐತ ಪೂರ ಬೊಕ ಪ್ರಸಾದಗ್ ದಾದ ಬೋಡು ಅವು ಪೂರ ಯಾನ್ ಒಂಜೇ ನೆಟ್ಟುಂಡು ಪಂಡ ಉಂದು ಪ್ರಸಾದ ಅದ ತೋಜ್ಪಂಡ ಯಾನ್ ಪಂಡ ವಾಯ್ಸ್ ಓವರ್ ಕೊರೊಂದುಲ್ಲೆ ದಾಯ ಪಂಡ ವಾಯ್ಸ್ ಐಟ್ ಕರೆಕ್ಟ್ ಕ್ಲಿಯರ್ ಇಜ್ಜಿ ಬೊಕ್ಕ ಕೇನುಡತ್ತ ದಾದ ಪೂರ ಕನತ್ತದ ಪಂಡ ಐಕಾದ್ ಯಾನ್ ವಾಯ್ಸ್ ಓವರ್ ಕೊರೊಂದುಲ್ಲೆ ಉಂದು ಕಜ್ಜಿಪುದ ಅಂಬಡೆ ಕನಾಯ್ದ ಅಂಬಡೆಗ್ ರೇಟ್ ಜಾಸ್ತಿ ಪಂಡ ಪರ್ಬದಾನಿ ಮಾತ್ರ ಅಂಬಡೆ ದೆತೊನುವೆರ್ ಬೊಕ ಇಂಚ ಪೂರ ಏರೆಗ್ಲ ಯೂಸ್ ಇಜ್ಜಿ ಪಂಡ ಕೆಲವೆರ್ ಎಷ್ಟೆತ್ತಿನಕ್ಲು ಜಾಸ್ತಿ ಮಲ್ಪುವೆರ್ ಕಜ್ಜಿಪ್ಪು ಪಂಡ ಕೆಲವೆರ್ ಪೂರ ಜಾಸ್ತಿ ಅಷ್ಟಮಿ ದಾನಿ ಮಾತ್ರ ಮಲ್ಪುನತೆ ಅಂಚದ್ ಏತ್ 250 ಏತ ಕನದಿತ್ತೆ ಐಕ್ 50 ರೂಪಾಯಿ 50 ರೂಪಾಯಿ ಬೊಕೊಂಜಿ ಎಂಕ್ ಪೇರಂಗಾಯಿ ಪಂಡ ಮಸ್ತ್ ಇಷ್ಟ ಅಂಚ ಪೇರಂಗಾಯಿ ಎಲ್ಲ ಕನಾಯ್ದೆ. ಸೊ ಇಂಚ ಪೂರ ರೆಡಿ. ಸೊ ಇತ್ತೆ ಬಯ್ಯ ಅಂಡ್ ಬಯ್ಯದ ನಾಲರ ಅಂಡ್ ಸೊ ಎನ್ನ ಬಾಕಿ ಉಂಡತ್ತ ಪೇಲೆ ಅವನ್ ಯಾನು ಫುಲ್ ಮಲ್ಪೆ ಕಂಪ್ಲೀಟ್ ಮಲ್ಪೆ. ಸೊ ಯಾನು ವೀಡಿಯೋ ನಾನು ಟೈಮ್ ದೀಪೆ ದಾಯ ಪಂಡ ಸ್ಲೋ ಇತ್ತಂಡ ವೀಡಿಯೋ ಲೆಂತ್ ಆಪುಂಡು ಒಂಜಿ ಕಮ್ಮಿ ಟೈಮ್ ಫುಲ್ ನಮ್ಮ ದಾದ ಪೂರ ಬೇಲೆ ಅಲ್ಪ ಇಲ್ಲ ಲಾಸ್ಟ್ ಟೈಮಿಗೆ ನಾನು ಪೂರ ತಚ್ಪಾಡತ್ತ ಅಂಚಾದ ಇನ್ನು ಯಾನು ಈ ವರ್ಷ ಮಾತ್ರ ಮಲ್ತೊಂದುಲ್ಲೆ వచ్చి ಪಂಡ ಬೇಲೆ ಪೂರ ಯಾನು ಪೋಯಿ 2 ವರ್ಷ ಇರ್ತಿಲ್ಲ ಮಲ್ತೊಂದುಲ್ಲೆ ಪಂಡ ಮ್ಯಾರೇಜ್ ಆತರ 2 ವರ್ಷ ಒಂದು ಬರ್ತಡೆ ಆನ್ ಸೊ ಅಪಗಡ್ದಿಂಚಲ ಇಂಕ್ಲು ಮುಳ್ಗಿ ದಾದ ಪೂರ ಅಷ್ಟಮಿಗೆ ಮಲ್ಪ ಪೂರ ಮಲ್ತೊಂದುಲ್ಲೆ ಆನಲ್ಲ ಮಾತ್ರ ಅಡ್ಡೆ ಮಲ್ಪುನತ ಮಾತ್ರ ನನ್ನ ಹಸ್ಬೆಂಡ್ ಮಲ್ಪುನ ದಯಪಂಡ ಹಿಂಗಾಯ್ತು ಗೊತ್ತಜ್ಜಿ ದಯಪಂಡ ಅವು ಒರಿಯನ ಕೈ ಗುಣತ್ತ ಮಾತ್ರ ಏಕೆ ಸೆಟ್ ಆಪುನ ಅಂಚಾದ್ದು. ಸೊ ಇತ್ತಾನ ಬಾರನ್ ಮಲ್ಪ ಕ್ಲೀನ್ ಮಲ್ಪ ಸಾರಿ ಭಾರತ್ ದಾದ ಅನ್ಪುನಿ ಮತ್ತೆ ಮನದುಕೊಂಡು ఇంకొంచెం మదప్పునని నేను దాదా చెప్తు పూర విషయాల నెనప్పుడు తొంతుడు ఇతను మంచి నేపుందు నెనప్పుడు దియరా ఉంటుందే దాదా అనుకుని ఇక్కడ పొరి సారీ పొరి ಕ್ಲೀನ್ ಮಾಡ್ತಾರೆ. ಸೊ ಚೂರೆಕ್ಕನ ಏನಿದೆ ಪಂಡ ರದ್ದೇ ಜನ ಒಪ್ಪುನಿ ಜಾಸ್ತಿ ಕನ್ನದು ವೇಸ್ಟ್ ಮಲ್ಪುಂಡ ಅದಕ್ಕೆ ವೇಸ್ಟ್ ಮಲ್ಪರ ಬಲ್ಲಿ ಆತ ದೇವರನ ಪ್ರಸಾದನೊಂಜಿ ಅಂಚ ಅದು ಚೂರೆ ಕನಾಯಿನಿ ಬೊಕ್ಕ ಚೂರು ಕೊರ್ನೆ ಅಂಚಿಂಚಿ ಇಲ್ಲದಕ್ಲೆ ಪೂರ ಐಟೊಂಜಿ ಬೇಲೆ ಪಂಡ ಬಾರ್ದೆಪ್ಪುನೊಂಜಿ ಮಲ್ಲ ಬೇಲೆ ಜಿಂಡ ಅವು ಇಂಚೆ ತಿನ್ನಾಗ ಅವು ತಿಕ್ಕಂಡ ಬೊಕ್ಕ ತಿಂದ್ರೆಂಡ ಆಪುಜತ ಮನಸ್ಸು ಆಪುಜ ಐಕಾದ್ ಆ್ಯಂಡ್ ಬೊಕ್ಕ ದಾದ ಪಂಡ ಪ್ರಿಪರೇಷನ್ದು ಒಂದೊಂಜಿ ವ್ಲಾಗ್ ಮಾತ್ರ ಪಾಡ್ವೇನು ಪರ್ಬದ ಬೊಕ್ಕ ನೆಕ್ಸ್ಟ್ ಪೂರ ಪರ್ಬದ ಪ್ರಿಪರೇಷನ್ ವ್ಲಾಗ್ ಪಾಡುಜಿ ಒಂದೊಂಜಿ ಪಾಡ್ನೆ ಎಂಚ ಇಂಕ್ಲು ಇಲ್ಲಡ್ ಪರ್ಬಗ್ ಪ್ರಿಪರೇಷನ್ ಮಲ್ಪ ಪಂದು ಒಂದೊಂಜಿ ವ್ಲಾಗ್ ಪಾಡ್ದೆ ಬೊಕ್ಕ ನೆಕ್ಸ್ಟ್ ಪೂರ ನನ್ನ ಪರ್ಬದ ಪ್ರಿಪರೇಷನ್ ಪಾಡುಜಿ ದಾಯ ಪಂಡ ನನ್ನ ಚೌತಿದ ನೆತ್ತ ಏನು ವ್ಲಾಗ್ ಅವು ಪಂಡ ಚೌತಿದ ನೆತ್ತ ಪಾಡುಜ ಪ್ರಿಪರೇಷನ್ದ ಪೋತಿನ ಮಾತ್ರ ಪಾಡೆ ಮೆರವಣಿಗೆ ಶೋಭಾಯಾತ್ರೆದ ಪೂರ ಓಕೆ ಇತ್ತೆ ಅಷ್ಟಮಿದ ಪೂರ ಮಲ್ಪ. ಸೊ ಗೈಸ್ ಪೊರೆತ ಬಾರ್ ಪೂರ ತಿತ್ತ ಅಂಡ್ ಇದು ವ್ಲಾಗ್ ಅಷ್ಟಮಿದ ಪ್ರಿಪರೇಷನ್ ವ್ಲಾಗ್ ಆದಿಪ್ಪುಡು ಅದು ಪಂಡ ಬಂದಿತ್ತತೆ ಇಂಕ್ಲು ಮೊಸರು ಕುಡಿಕೆದ ದಿನ ತಾನಿ ಪಂಡ ಅಷ್ಟಮಿದ ಮನದಾನಿ ಗಮ್ಮತ್ತು ಅನ್ಕೊನಿ. ಸೊ ಇನ್ನು ಪ್ರಿಪ್ರೇಷನ್ ಮಲ್ತೊಂದಿಲ್ಲ ಎಲ್ಲೆಗ್ ದಾದ ಪೂರ ಪೂಜು ದೇವರೇ ದಿಯರೆ ಬೊಕ್ಕ ಅಡ್ಡೆಗ್ ದಾದ ಪೂರ ಅವೇನು ಪ್ರಿಪರೇಷನ್ ಮಲ್ತೊಂದಿಲ್ಲ. ಸೊ ದೂರ ನಲ್ಪೊರೆತನ ವ್ಲಾಗ್ ನೆಕ್ಸ್ಟ್ ವ್ಲಾಗ್ಡ್ ಬರ್ಪುಡು ಓಕೆನಾ. ಗೊತ್ತುಜ್ಜಿ ಪ್ಲ್ಯಾನಿಂಗ್ ಇಜ್ಜ ಪನ್ಪಾತ ಏಪಲ ಪ್ಲ್ಯಾನಿಂಗ್ ಇಜ್ಜಂದ ನಮ್ಮ ಒಂಜಿ ಪೋಪುನಾವಡ್ ಬೇಲೆವಡ್ ಮಲ್ಪುಡು ಅವಾಗ ಸಕ್ಸಸ್ ಆಪುಡು ಇಂದು ನಿಕ್ಲೆಗ್ಲ ಆದಿಪ್ಪು ಪಂಡ ಅನುಭವ ಆದಿಪ್ಪು ಪ್ಲ್ಯಾನಿಂಗ್ ಇಜ್ಜಂದೆ ಬಿದಾಡ್ದು ಪೋದು ಬರ್ಪಿನ ಪೂರ ತುಗ ನೆಕ್ಸ್ಟ್ ದಾದ ಪೂರ ಮಲ್ಪರ ಬೇಲೆ ಉಂಟುಂದು ಬುಕ್ಕದುಕ್ಕ. 3 hours later. ಸೊ ಪ್ರಸಾದಾಗ ಪ್ರಿಪರೇಷನ್ ಒಂದುಂಡು ಎನ್ನ ಹಸ್ಬೆಂಡ್ ಮಂಡೇದು నేను ಪೂರ ವಿಡಿಯೋ ಅನ್ಪುಂಡ ದೇಕ್ ದೇವರಿಗೆ ಪ್ರಸಾದ ಅನ್ಪುನೇನೆಂದು ನಾವು ಉಪ್ಪಾಡು ಒಂಜಿ ದೇವರಿಗೆ ಎಂಚೊಂಜಿ ಪ್ರಸಾದ ರೆಡಿ ಮಾಡ್ತದಂತ ತೋಚ್ಪಾಯಿನಿ.
ಪ್ರಸಾದ ತಿನ್ನೋದಿಲ್ಲ ದೇವರೇ ಪೂಜೆ ಮಾಡ್ತದೆ ದೇವರಿಗೆ ಸಮರ್ಪಣೆ ಮಾಡ್ತದೆ ಪಂಚಗಜ್ಜ ದಿನಲ್ಲ ಚೂರು ಸೊ ನಾನು ವನಸ ಮಲ್ಪನೆ ಜಪ್ಪು ಎಲ್ಲ ಎಲ್ಲ ಅಡ್ಡೆ ಮಲ್ಪರೆ ಅಡ್ಡೆ ಅನ್ಪರೆ ಪ್ರಿಪೇರ್ ಬೇಗಲ ಹಾಕ್ಕೊಡೆಲ್ಲ ಕಾಣೆ ಬೇಗಲ ಹಾಕಾಲೆ ಹಾಂ ಅವ ಸೊ ಇನ್ನಿಂತ ಬ್ಲಾಗ್ ಇಟ್ಟೆ ಈ ಬ್ಲಾಗ್ ಇಷ್ಟ ಲೈಕ್ ಮಾಡ್ರಿ ಶೇರ್ ಮಾಡ್ರಿ ಸಬ್ಸ್ಕ್ರೈಬ್ ಮಾಡ್ರಿ